ಓಂ ಶಾಂತಿ. ಮುರುಳಿದ ದಿನಾಂಕವಾದುಂಡು 19/12/23 ಬೊಳ್ಪುದ ಮುರುಳಿ. ಓಂ ಶಾಂತಿ. ಬಾಪ್ದಾದ ಮಧುಬನ ಮಧುರ ಜೋಕ್ಲೆ ನಿಕುಲು ಮಾತೆರೆಗಳ ಜೀವನ್ಮುಕ್ತಿದ ಮಂತ್ರನು ಕೊರುಪುನ ಸದ್ಗುರುವಿನ ಜೋಕುಲು ಗುರುಕುಲಾದುಲ್ಲರು ನಿಕುಲು ಈಶ್ವರನ ಬಗ್ಗೆ ಏಪಳ ಸುಳ್ಳು ಪಣಿಯರೆ ಸಾಧ್ಯ ಇಜ್ಜಿ. ಪ್ರಶ್ನೆ: ಸೆಕೆಂಡ್ ಜೀವನ್ಮುಕ್ತಿನ ಪ್ರಾಪ್ತಿ ಮಲ್ತೊನ್ನ ವಿಧಿ ಅಂಚೆನೆ ಆಯ್ತ ಗಾಯನದಾದುಂಡು. ಉತ್ತರ: ಸೆಕೆಂಡ್ ಜೀವನ್ಮುಕ್ತಿನ ಪ್ರಾಪ್ತಿ ಮಲ್ತೊನೆರೆ ಪ್ರವೃತ್ತಿಡಿತ್ತೊಂದು ಕಮಲ ಪುಷ್ಪ ಸಮಾನ ಪವಿತ್ರಾಲೆ. ಕೇವಲ ಈ ಅಂತಿಮ ಜನ್ಮಡು ಪವಿತ್ರತೆದ ಪ್ರತಿಜ್ಞೆ ಮಲ್ಪಲೆ ಅಪಗ ಜೀವನ್ಮುಕ್ತಿ ತಿಕ್ಕದು ಬಿಡ್ಪುನು. ಇಂದೇ ತಮಿತ್ತೆ ಜನಕರಾಜೆ ಗ್ರಾಸ್ತ ವ್ಯವಹಾರಡಿತ್ತೊಂದು ಒಂಜಿ ಸೆಕೆಂಡ್ ಪ್ರತಿಜ್ಞೆದ ಆಧಾರದ ಮಿತ್ತು ಜೀವನ್ಮುಕ್ತಿನ ಪ್ರಾಪ್ತಿ ಮಲ್ತೊಂಡೆರು ಪನ್ಪುನ ಉದಾಹರಣೆದ ಗಾಯನ ಉಂಡು. ಗೀತೆ: ಸಮಯ ಕಳೆದು ಪೋಂದುಂಡು. ಓಂ ಶಾಂತಿ. ಬಾಬಾ ಮಾತೆರೆಗ್ಲ ಸೆಕೆಂಡ್ ಜೀವನ್ಮುಕ್ತಿನ ಕೊರ್ರೆ ಬರ್ಪೇರು. ಮಾತೆರ್ನಲ ಸದ್ಗತಿದಾತ ಜೀವನ್ಮುಕ್ತಿದಾತ ಒರಿಯಾದುಲ್ಲೇರು ಪನ್ಪುನ ಗಾಯನ ಉಂಡು. ಒಂಜಿ ಸೆಕೆಂಡ್ ಜೀವನ್ಮುಕ್ತಿ ಪಂದು ದಯಗ್ ಪನ್ಪೇರು. ಎಂಚ ರಾಜೆ ಜನಕನ ಉದಾಹರಣೆ ಉಂಡು. ಅರ್ನ ಪುದರು ಜನಕಾದಿತ್ತಂಡು ಆರೆ ಭವಿಷ್ಯಡು ಅನುಜನಕಾಯರು. ಜನಕಗ್ ಒಂಜಿ ಸೆಕೆಂಡ್ ಜೀವನ್ಮುಕ್ತಿ ತಿಕ್ಕಂಡು ಬಂದು ಪನ್ಪೇರು. ಆಂಡ ಜೀವನ್ಮುಕ್ತಿ ಅಂತೂ ಸತ್ಯತ್ರೇತೊಡು ಉಪ್ಪುಂಡು ಪಂದು ಪನ್ನುಡಾಪುನು. ಗುರು ಜನಕುಲು ಕೆಬಿಟ್ ಮಂತ್ರನು ಪನ್ಪೇರು. ಐನು ವಶೀಕರಣ ಮಂತ್ರ ಪಂದುಲ ಪನ್ಪೇರು. ಅಕ್ಲಂತೂ ಮಾತೆರ್ಲ ಮಂತ್ರನೇ ಕೊರ್ಪೇರು. ಆಂಡ ನಿಕ್ಲೆಗ್ ಮಹಾಮಂತ್ರ ತಿಕ್ಕದನು ಜೀವನ್ಮುಕ್ತಿದ ಮಂತ್ರ. ಈ ಮಂತ್ರನು ಏರು ಕೊರ್ಪೇರು. ಬ್ರಹ್ಮಕುಮಾರ ಕುಮಾರಿಯರು ಅಕ್ಲೆಗ್ ಈ ಮಂತ್ರ ಓಲ್ಪೊರ್ದು ತಿಕ್ಕದು. ಆ ಸದ್ಗುರುಡ್ದು ಸರ್ವೋತ್ತಮರಂತೂ ಒರಿಯೇ ಬಾಬಾದುಲ್ಲೇರು ಕುಡ ನಿಕುಲು ಜೋಕುಲು ಸರ್ವೋತ್ತಮಾದುಲ್ಲರು. ಅಕ್ಲೆಡ್ಲ ಸರ್ವೋತ್ತಮ ಗುರುಕುಲು ಉಪ್ಪೇರು. ನಿಕುಲು ಸಹ ಸದ್ಗುರುವಿನ ಜೋಕುಲು ಗುರುಕುಲಾದುಲ್ಲರು. ಗೀತೆನು ಪನ್ಪುನಕ್ಲೆಗ್ಲ ಸಹ ಗುರುಕುಲು ಪಂದು ಲೆಪ್ಪೊಡಾಪುಂಡು. ನಂಬರ್ ವಾರಂತೂ ಉಪ್ಪೇರು. ನಿಕುಲ ಸಹ ಸತ್ಯನು ಪನ್ಪುನಂಚಿನ ಗುರುಕುಲಾದುಲ್ಲರು. ನಿಕುಲು ಏಪಲ ಈಶ್ವರನ ಬಗ್ಗೆ ಅಸತ್ಯನು ಪನ್ಪುಜರು. ಸುರುಸುರುಕು ನಿಕುಲು ಪವಿತ್ರತೆದ ಬಗ್ಗೆ ತೆರಿಪದು ಕೊರ್ಪರು. ಎಂಕುಲು ಏಪಲ ಸಹ ವಿಕಾರುಡು ಪೋಪುಚ ಪಂದು ಬಾಬನೊಟ್ಟಿಗೆ ಪ್ರತಿಜ್ಞೆ ಮಲ್ಪುಲೆ ಪಂದು ಪನ್ಪರು. ಸುಳ್ಳು ಪಣಂದೆ ಉಪ್ಪುನಂತೂ ಸಾಧಾರಣವಾಯಿನ ಪಾತೆರಾದುಂಡು. ಸುಳ್ಳಂತೂ ಮಸ್ತು ಜನ ಪಣಂದುಪ್ಪಿರಾಂಡ ಮುಲ್ಪ ಅಂಚಿನ ಪಾತೆರೆಜ್ಜಿ ಮುಲ್ಪ ಪವಿತ್ರತೆದ ಪಾತೆರಾದುಂಡು. ಗ್ರಾಸ್ತ ವ್ಯವಹಾರಡಿತ್ತೊಂದು ಎಂಕುಲು ಕಮಲ ಪುಷ್ಪ ಸಮಾನ ಪವಿತ್ರಾದುಪ್ಪ ಪಂದು ಈ ಅಂತಿಮ ಜನ್ಮಡು ಎಂಕುಲು ಬಾಬನೊಟ್ಟಿಗೆ ಪ್ರತಿಜ್ಞೆ ಮಲ್ಪ ಆಯ್ನೆಡ್ದವರ ಮುಲ್ಪ ಪವಿತ್ರತೆದ ಪಾತೆರಾದುಂಡು. ಇಂದು ಮಸ್ತ್ ಮಲ್ಲ ಗುರಿಯಾದುಂಡು. ಇಂದು ಅಂತೂ ಸಾಧ್ಯನೇ ಇಜ್ಜಿ ಪಂದ ಅಕುಲು ಪನ್ಪೇರು. ದಯಗು ಸಾಧ್ಯ ಇಜ್ಜಿ ಪಂದು ನಿಕುಲು ಪನ್ಪರು. ಮುಲ್ಪಂತೂ ಕಮಲ ಪುಷ್ಪ ಸಮಾನ ಪಂದು ಗಾಯನ ಮಲ್ತದರು. ಈ ಅದೃಷ್ಟನಂತೂ ಶಾಸ್ತ್ರೋಡು ಬರೆತೇರು. ಈ ದೃಷ್ಟಾಂತನು ಶಾಸ್ತ್ರೋಡು ಬರೆತೇರು. ಅವಶ್ಯವಾದ ಬಾಬನಿಂಚಿನ ಶಿಕ್ಷಣನು ಕೊರ್ತೇರು. ಇಂದು ಭಗವಾನ್ ವಾಚ ಅತ್ತಂಡ ಬ್ರಾಹ್ಮಣ ಉವಾಚವಾದುಂಡು. ಭಗವಂತೆ ಮಾತೆರೆಗ್ಲ ಪನ್ಪುಜೇರು ಬ್ರಾಹ್ಮಣ ಜೋಕ್ಲೆಗ್ ಕೇನುವೆರು. ಈ ಪಾತೆರನು ನಿಕುಲು ಮಾತೆರೆಗ್ಲ ತೆರಿಪದು ಕೊರುಡು. ಮೂಲ ಪಾತೆರ ಪವಿತ್ರತೆ ಆದುಂಡು. ಜನಕನ ರೀತಿಡು ಕಮಲ ಪುಷ್ಪ ಸಮಾನ ಪವಿತ್ರ ಆದುಪ್ಪೊಡು. ಅವೇ ಜನಕ ಕೂಡ ಅನುಜನಕಾಪೆ. ಎಂಚ ರಾಧೆ ಅನುರಾಧೆ ಅಪಲ್ ಮುಲ್ಪ ಎರಾಂಡಲ ನಾರಾಯಣೆ ಬಂದು ಪುದರ್ದಿ ಒಂದಿನೇ ಆಂಡ ಭವಿಷ್ಯಡು ಅನು ನಾರಾಯಣ ಪೆರು. ಇಂದು ಸರಿಯಾಯಿನ ಪಾತೆರಾದುಂಡು. ನಿಖಲ್ನ ಕೈತಲ್ಲಿ ಏರೆ ಬರ್ಪೆರಿಂದಿತ್ತಂಡ ತೆರಿಪದು ಕೊರಡು. ಸೆಕೆಂಡ್ ಜೀವನ್ ಮುಕ್ತಿ ಪಂದು ಪಂಡಿನೇ ಗ್ರಾಸ್ತ ವ್ಯವಹಾರಡಿತದು ಶ್ರೇಷ್ಠ ಪದವಿನ ಪಡೆಯರ ಸಾಧ್ಯತೆ ಉಂಡು. ಎಂಕುಲು ಅನುಭವರ್ದು ಪನ್ಪ ಕಟ್ಟುಕತೆ ಪನ್ಪುಜ. ಭಗವಾನ್ ವಾಚ ಮುಖ್ಯ ಪಾತೆರನು ತೆರಿಪದು ಕೊರಡು. ಭಗವಂತೆ ಮಾತೆರೆಗ್ಲ ಬಾಬಾದುಲ್ಲೇರು. ಅವಶ್ಯವಾದ ಜೀವನ್ಮುಕ್ತಿದಾತಲ ಆರೆ ಆದುಲ್ಲೇರು. ಇಂದು ಪ್ರವೃತ್ತಿ ಮಾರ್ಗವಾದುಂಡು. ಸನ್ಯಾಸಿಲರಂತೂ ನಿವೃತ್ತಿ ಮಾರ್ಗವಾದುಂಡು. ಅಕುಲು ನಾವು ಏಪಲ ಸಹ ರಾಜಯೋಗನು ಕಲ್ಪೆರೆ ಸಾಧ್ಯ ಇಜ್ಜಿ. ಅಕುಲಂತೂ ಇಲ್ಲು ಮಟನು ಬುರ್ದು ಬಲ್ತುದು ಪೋಪುನಕುಲು ಆದುಲ್ಲೇರು. ಅಕುಲು ಈ ಜ್ಞಾನವನ್ನು ಕೊರ್ರೆ ಸಾಧ್ಯ ಇಜ್ಜಿ. ಇಂದು ರಾಜಯೋಗವಾದುಂಡು. ಗೃಹಸ್ಥ ವ್ಯವಹಾರಡಿತದು ಕಮಲ ಪುಷ್ಪ ಸಮಾನ ಪವಿತ್ರ ಆದುಪ್ಪೋಡು. ಸತ್ಯಗೊಟ್ಟು ಭಾರತ ಪವಿತ್ರ ಪ್ರವೃತ್ತಿ ಮಾರ್ಗವಾದಿತ್ತಂಡು. ನಿರ್ವಿಕಾರಿ ಪ್ರಪಂಚವಾದಿತ್ತಂಡು. ರಾಜಧಾನಿಡು ಸ್ತ್ರೀ ಪುರುಷ ರಡ್ಡು ಜನಲ ಬೋಡು.
ಗೃಹಸ್ಥ ವ್ಯವಹಾರಡಿತ್ತೊಂದು ಕಮಲ ಪುಷ್ಪ ಸಮಾನ ಪವಿತ್ರ ಆದುಪ್ಪೆರೆ ಸಾಧ್ಯ ಉಂಡು. ಎಂಕುಲು ಅನುಭವಿಯಾದುಲ್ಲ ಈ ರೀತಿ ತೆರಿಪಡುಕೊರಡಾಪುನು ಪವಿತ್ರ ಅದು ಬಾಬನ ಮೂಲಕ ಪವಿತ್ರ ಪ್ರಪಂಚದ ಮಾಲೀಕ ಅದು ಪನ್ಪುನೇನು ಎಂಕುಲು ತೆರಿದ ಸುರುಕು ಪವಿತ್ರ ಪ್ರವೃತ್ತಿ ಮಾರ್ಗ ಎತ್ತಂಡು ಇತ್ಯಂತ ಅಪವಿತ್ರ ಪ್ರವೃತ್ತಿ ಮಾರ್ಗವಾದುಂಡು. ಇದು ಭ್ರಷ್ಟಾಚಾರಿ ಪ್ರಪಂಚ ಆದಿತ್ತಂಡು. ರಾವಣೆ ಭ್ರಷ್ಟಾಚಾರಿ ಆದು ಮಲ್ಪೆ, ರಾಮೆ ಶ್ರೇಷ್ಠಾಚಾರಿ ಆದು ಮಲ್ಪೇರು. ಅರ್ಧಕಲ್ಪ ರಾವಣ ರಾಜ್ಯ ನಡಪುಂಡು ಭ್ರಷ್ಟಾಚಾರಿ ಪ್ರಪಂಚದ ಭಕ್ತಿ ಮಾರ್ಗ ಉಂಡು. ಭ್ರಷ್ಟಾಚಾರ ಉಪ್ಪುನ ಕಾರಣ ದಾನ ಪುಣ್ಯನು ಮಲ್ಪೇರು. ಮನುಷ್ಯರು ಎತ್ತು ಭಕ್ತಿ ದಾನ ಪುಣ್ಯನು ಮಲ್ಪೆರೋ ಐದು ಭಗವಂತೆ ತಿಕ್ವೇರು ಪಂದು ತೆರೆಯೊಂದೇರು. ಭಗವಂತನ ಭಕ್ತಿನ ಮಲ್ಪೇರು ಎಂಕ್ಲೇನ ಶ್ರೇಷ್ಠ ಆದ ಮಲ್ಪಲೆ ಪಂದು ಕೇನೋಣೇರು. ಭಾರತ ಶ್ರೇಷ್ಠಾಚಾರ್ಯಾದಿತ್ತನು ಇತ್ತೆಜ್ಜಿ ಭ್ರಷ್ಟಾಚಾರಿಲೆ ಶ್ರೇಷ್ಠಾಚಾರ್ಯ ಪೆರು. ಭಾರತದ ಹೊಸ ರಚನೆದ ಕಥೆಯನ್ನು ಏರ್ಲ ತೆರಿದೇ ಇಜ್ಜಿರು. ಚಿತ್ರದ ಮೂಲಕ ಎಡ್ಡೆ ತೆರಿಪದು ಕೊರ್ರ ಸಾಧ್ಯ ಉಂಡು. ಅಂಚಿನ ಚಿತ್ರನು ಮಲ್ಪೊಡಾಪುಂಡು. ಪ್ರತಿಯೊಂಜಿ ಸೇವಾ ಕೇಂದ್ರೋಡ್ಲ ಪ್ರದರ್ಶನದ ಚಿತ್ರಳು ಉಪ್ಪೊಡು. ಬಾಬನ ಸಲಹೆನು ಕೊರ್ಪೇರು. ಒಂಜಿ ವೇಳೆ ಎಂಕಲ್ನ ಕೈತಲ್ ಪ್ರದರ್ಶನಿ ಚಿತ್ರಗಳು ಇಜ್ಜಿ ಪಂದಿತ್ತನ ಪತ್ರನು ಬರ ಎರಡ ಬಾಬಾ ಐನು ಮಲ್ಪದು ಕಡಪುಡ್ದು ಕೊರಡು ಪಂದು ಸಲಹೆನು ಕೊರ್ಪೇರು. ಈ ಚಿತ್ರಗಳು ಮಸ್ತ್ ಅರ್ಥ ಸಹಿತವಾದುಂಡು. ಎಂಕುಲು ಬಾಬನ ಜೋಕ್ಲಾದುಲ್ಲ ಪನ್ಪನ ಸುರುಸುರುಕು ಬುದ್ಧಿಡುಪ್ಪೊಡು. ಭಗವಂತೆ ಸ್ವರ್ಗದ ರಚಯಿತ ಆದುಲ್ಲೇರು. ನರಕನು ರಾವಣ ರಚನೆ ಮಲ್ಪೆ ಗೋಳದ ಮಿತ್ತು 10 ತರೈತಿನಂಚಿನ ರಾವಣನು ಮಲ್ಪದು ಸ್ವರ್ಗದ ಗೋಲದ ಮಿತ್ತು ಚತುರ್ಭುಜನು ತೊಜ್ಪಲೆ. ಇಂದು ರಾಮರಾಜ್ಯ ಇಂದು ರಾವಣ ರಾಜ್ಯ ಪಂದುಲ ಬರೆವಲಿ. ಈ ಸಮಯಡು ರಾವಣೆ ಸರ್ವ್ಯಾಪಿ ಆದುಲ್ಲೆ ಅಲ್ಪ ರಾಮೆ ಸರ್ವ್ಯಾಪಿ ಆದುಲ್ಲೆ ಪಂದು ಎಂಕುಲು ಪಂಡ ಸಾಧ್ಯ ಇಜ್ಜಿ. ಗಾಯನ ಮಲ್ಪೊಡಾಪುಂಡು ಆತ್ಮ ಪರಮಾತ್ಮ ಮಸ್ತ್ ಕಾಲತೆ ಕಳೆಯೊಂದೇರು. ಏಪ ಸದ್ಗುರು ದಲ್ಲಾಳಿ ಅದು ತೆಗೆದರು ಅಪಗ ಪುರ್ಲಾಯಿನ ಮೆಲಣ ಆಂಡ್ ಆಯ್ನೆಡ್ದವರಾಕಲು ಅವಶ್ಯವಾದ ಬರ್ಪೆರತ್ತೆ. ಈ ಲೆಕ್ಕೊನು ಏರ್ಲ ತೆರೆಯೊಂದಿಜೇರು. ಸುರುಸುರುಕು ದೇವಿ ದೇವತೆಯನ್ನು ಕಳೆದು ಪೋಪೆರು. ಇಂದು ಜ್ಞಾನವಾದುಂಡು. ಇಂದನು ಏರಿಗ ಬೋಡ ಅಂಡಲ ತೆರಿಪೋಲಿ ಆತ್ಮದ ಅಪ್ಪ ಅದುಲ್ಲೆರತ್ತೆ. ಹೇ ಆತ್ಮ ತಮ್ಮ ಪರಂಪಿತ ಪರಮಾತ್ಮನ ಕರ್ತವ್ಯವನ್ನು ತೆರಿಪಲೆ ತೆರೆಯೊಂದಿಜೆರೆ. ತನ್ನ ಬಾಬನ ಕರ್ತವ್ಯವನ್ನು ತೆರೆಯಂದೆಪ್ಪುನ ಕಾರಣ ಜೋಕುಲು ಏರ್ಲ ಉಪ್ಪುಜೇರು. ತೆರೆಯೊಂದಿನ ಜೋಕುಲು ಏರ್ಲ ಉಪ್ಪುಜೇರು. ಬಾಬಾ ಕುಳಿತು ತೆರಿಪೇರು ನಿಕುಲ್ನ ಜನ್ಮನು ತೆರೆಯೊಂದಿಜರು. ಯಾನ ತೆರಿಪದು ಕೊರಪೆ ಬಂದು ಬಾಬಾ ಪನ್ಪೇರು. ಸುರುಸುರುಕು ದೇವಿ ದೇವತಾ ಧರ್ಮದಕುಲು ಈತು ಜನ್ಮನು ದೆತೊನೋರು. ಅನ್ಯ ಧರ್ಮದಕುಲು ಏತು ಜನ್ಮನು ದೆತೊನೋಲಿ ಪನ್ಪುನೇನು ಲೆಕ್ಕ ಪಾಡ್ಲೆ. ಕಡೆ ಪಕ್ಷ ಈತು ಜನ್ಮನು ದೆತೊನೋರು ಪಂದು ಸಿದ್ಧ ಮಲ್ಪುಲು ಅಂಚೆನೆ ಪನ್ಲೆ. ವೃಕ್ಷ ಬುದ್ಧಿಯ ಒಂದು ಪೋಪುಂಡು. ಸುರುಸುರುಕು ದೇವಿ ದೇವತಾ ಧರ್ಮ ಎತ್ತುಂಡು ಅಕಲ್ನ 84 ಜನ್ಮ ಪಂದು ಪನ್ನಡಾಪುಂಡು. ಭಾರತದ ಜ್ಞಾನ ಅತ್ತೆ. ಪ್ರಾಚೀನ ಭಾರತದ ಜ್ಞಾನನು ಏರು ಕೊಡ್ತೇರು. ಕೃಷ್ಣನು ಮಾತೆಲ್ಲ ಒಪ್ಪುಜೇರು. ಈ ಜ್ಞಾನನು ಭಗವಂತನೇ ತೆರಿಪೇರು. ಅಕಲು ಜ್ಞಾನಪೂರ್ಣ ಪರಂಪಿತ ಪರಮಾತ್ಮ ಆದುಲ್ಲೆರತ್ತೆ. ಬ್ರಹ್ಮಗುಲ ಸಹ ಜ್ಞಾನಪೂರ್ಣ ಪಂದು ಪನ್ಪುಜೇರು. ಕೃಷ್ಣಗುಲ ಸಹ ಪನ್ಪುಜೇರು. ಕೃಷ್ಣನ ಮಹಿಮೆನೆ ಬೇತೆಯಾದುಂಡು. ಇಂದೇನು ತೆರಿಪದು ಕೊರ್ರೆ ಮಸ್ತ್ ಸ್ಪಷ್ಟವಾದ ಜ್ಞಾನವಾದುಂಟು. ಭಗವಂತ ಅಂತೂ ಮಾತೆರೆಗಳ ಒರಿಯೇ ನಿರಾಕಾರ ಪರಂಪಿತ ಪರಮಾತ್ಮ ಆದುಲ್ಲೇರು. ಆರು ರಚಯಿತಲ ಆದುಲ್ಲೇರು. ಕೃಷ್ಣ ಅಂತೂ ರಚನೆ ಆದುಲ್ಲೇರು. ಶ್ರೇಷ್ಠಾತಿ ಶ್ರೇಷ್ಠ ಭಗವಂತೆ ಒರಿಯ ಆದುಲ್ಲೇರು. ಅರೇನು ಸರ್ವ್ಯಾಪಿ ಪಂದು ಪಣಿಯರ ಸಾಧ್ಯ ಇಜ್ಜಿ. ಭಾರತಡು ಮಾತೆರ್ದಲ ಮಲ್ಲಕಲು ರಾಷ್ಟ್ರಪತಿ ಕೂಡ ನಂಬರ್ ವಾರು ಉಪ್ಪೇರು. ಮಾತೆರ್ನಲ ಕರ್ತವ್ಯಲ ಒಂಜೆ ಆದುಂಡು ಪಂಡತ್ತು. ಪ್ರತಿವರಿ ಆತ್ಮಗುಲ ಅವಿನಾಶಿ ಪಾತ್ರ ತಿಕ್ಕದನು ಇಂದಿನ ಸಿದ್ಧ ಮಲ್ಪೋಡು. ಪರಸ್ಪರಡು ಸಲಹೆಂದೆ ತೊಂದು ಸೇವೆದ ಯೋಜನೆ ಮಲ್ಪೋಡು. ಅಂಡ ಬುದ್ಧಿ ಕ್ಲೀನ್ ಲೈನ್ ಕ್ಲಿಯರ್ ಇಜ್ಜಿ ಪಂಡಿತ್ತಂಡ ಒವ್ವೆ ವಿಕಾರ ಇತ್ತಂಡ ಅತ್ತನ ನಾಮರೂಪಗಳು ತಿಕ್ಕದು ಬೋರು ಎರಡ ಸೇವೆನ ಮಲ್ಪೆರ ಸಾಧ್ಯ ಇಜ್ಜಿ. ಇಂದೆಟ್ಟು ಬುದ್ಧಿದ ಲೈನ್ ಮಸ್ತ್ ಸ್ಪಷ್ಟವಾದ ಉಪ್ಪೋಡು. ಫಲಿತಾಂಶ ಅಂತೂ ಅಂತ್ಯೊಡೆ ಪಿದೇ ಬುರುಂಡು. ಇತ್ಯಂತ ಮಾತೆರಲು ನಂಬರ್ ವಾರ ಆದುಲ್ಲೇರು. ಮನುಷ್ಯರು ವ್ಯಾಸ ಭಗವಂತ ಶಾಸ್ತ್ರವನ್ನು ರಚನೆ ಮಲ್ತೇರು ಪಂಡು ಪನ್ಪೇರು. ವ್ಯಾಸ ಅಂತೂ ಭಗವಂತ ಯಾರ ಸಾಧ್ಯ ಇಜ್ಜಿ. ಧರ್ಮಶಾಸ್ತ್ರಲು 4 ಉಂಡು. ಭಾರತದ ಧರ್ಮಶಾಸ್ತ್ರ ಒಂಜೆ ಗೀತಾ ಮಾತೆಯಾದುಂಡು. ಆಸ್ತಿ ಅಂತೂ ಅಕ್ಲೆರ್ದೆ ತಿಕ್ಕೊಂಡು ಅಪ್ಪೆನ ಮೂಲಕ ಅಪ್ಪನ ಆಸ್ತಿ ತಿಕ್ಕೊಂಡು ಗೀತಾ ಮಾತೆನ ರಚಯಿತ ಬಾಬಾದುಲ್ಲೇರು. ಗೀತೆದ ಮೂಲಕನೇ ಪ್ರಾಚೀನ ಸಹಜ ರಾಜಯೋಗದ ಜ್ಞಾನನು ಕೊರಡಾಪುಂಡು. ಗೀತೆ ಅಂತೂ ಭರತಖಂಡದ ಶಾಸ್ತ್ರವಾದುಂಡು. ಇಂದೆತ್ತ ಬೊಕ್ಕ ಇಸ್ಲಾಮಿ ಧರ್ಮಶಾಸ್ತ್ರ, ಬೌದ್ಧ ಧರ್ಮ, ಕ್ರಿಶ್ಚಿಯನ್ ಧರ್ಮವು ಮಾತೆರ್ನಲ ಅಕ್ಲನೆ ಆದುಂಡು. ಇಂದೇನು ಏರು ಪಂಡೇರು ಪನ್ಪುನಲ ಸಹ ತೆರಿಯೋಡತ್ತೆ.
ಗೀತೆ ಅಂತೂ ಮಾತ ಧರ್ಮದ ಅಪ್ಪ ಅಮ್ಮ ಆದುಂಡು ಬೊಕ್ಕ ಮಾತಲಾಯ್ತ ಜೋಕ್ಲಾದುಂಡು ಗೀತೆ ಅಂತೂ ಐದು ಬೊಕ್ಕ ರಚನೆ ಆಂಡು ಈತ ಮಾತ ವೇದ ಉಪನಿಷತ್ತು ವಾ ಧರ್ಮದ್ದಾದುಂಡು ಇಂದೆನಿ ಏರು ಪಂಡೆರು ಬಂದು ತೆರಿಪೋಡತ್ತೆ ಇಂದೆರ್ದು ವಾ ಧರ್ಮ ಪುಟ್ಟುಂಡು ಒವ್ವೇ ಧರ್ಮ ಇಜ್ಜಿ ಗೀತೆ ಖಂಡನೆ ಮಲ್ತದೇರೆ ಪನ್ಪುನೇನು ಸುರುಸುರುಕು ಸಿದ್ಧ ಮಲ್ಪೊಡು ಬಾಬನ ಬದಲಾದ ಮಗನ ಪುದರ್ನು ಪಾಡಾಪುನ್ ಪ್ರತಿಯೊರ್ನ ಜೀವನ ಚರಿತ್ರೆ ಬೇತೆ ಬೇತೆ ಅದನ್ನು ಮಾತ ಧರ್ಮನು ಮರತದ್ದು ನಿಕುಲು ಏನನ್ನು ಒರಿಯನ್ನು ನೆನಪು ಮಲ್ಪಲೆ ಬಂದು ಬಾಬಾ ತೆರಿಪೋರು ಪರಮಾತ್ಮ ಆತ್ಮರೆಗೆ ಪನ್ಪೇರು ನಿಕುಲು ಅಶರೀರಿಯಾದ ಏನನ್ನು ನೆನಪು ಮಲ್ಪಲೆ ಅಶರೀರಿ ಬಾಬನೆ ಪನೇರ ಸಾಧ್ಯ ಸನ್ಯಾಸಿಲಂತೂ ಈ ರೀತಿ ಪನೇರ ಸಾಧ್ಯ ಇಜ್ಜಿಂದು ಗೀತೆದ ಅಕ್ಷರವಾದುಂಡು ಮಾತ ಧರ್ಮದಕ್ಲಿಗೆ ಅಶರೀರಿಯಾದ ಆಲೆ ಪಂಡು ಪನ್ಪೇರು ಇತ್ತೆ ನಾಟಕ ಪೂರ್ಣ ಒಂದುಂಡು ದೇಹ ಸಹಿತವಾದ ದೇಹದ ಮಾತ ಸಂಬಂಧವನ್ನು ತ್ಯಾಗ ಮಲ್ತದು ಏನನ್ನು ಒರಿಯನ್ನು ನೆನಪು ಮಲ್ಪಲೆ ಅಪಗನಿಕಲು ಎನ್ನ ಕೈತಲು ಬರ್ಪರು ಪನ್ಪುನ ಮಂತ್ರ ಮಾತೆರೆಗಳ ತೆಗೆದುಂಡು ಮುಕ್ತಿರ್ದು ಬೊಕ್ಕ ಜೀವನ್ಮುಕ್ತಿ ಇತ್ತದೇ ಉಂಡು ಮುಕ್ತಿದ ಮೂಲಕನೇ ಜೀವನ್ಮುಕ್ತಿದ ಪದವಿಯಾದುಂಡು ಏರು ಮಾತ ಮನುಷ್ಯರು ಬರ್ಪೆರು ಅಕಲು ಸುರುಕು ಸತೋರ ಜೋತ ಮೂಡು ಪೋಪೆರು ಈ ತಿಳುವಳಿಕೆ ತೊಂಜಿ ಎಡ್ಡೆ ಆದುಂಡು ಅಂಡ ಜೋಕುಲು ಒಂಜಿಕೆ ಬಿಡ್ದು ಕೇಂದು ಕುಡೊಂಜಿಕೆ ಬಿಡ್ದು ದೆತ್ತು ಪಾಡ್ಪೆರು ಇನ್ನುವಂತೂ ಮಸ್ತ್ ಸಹಜವಾದುಂಡು ನಿಕುಲು ಪ್ರತಿಯೊಂಜಿ ಜಾಗೋಡ್ಲ ಪ್ರದರ್ಶನೆಯನ್ನು ಮಲ್ಪಲೆ ಒಂಜಿ ದಿನಪತ್ರಿಕೆಡ್ಲ ಪಾರೋಡು ಇಂದೆಕಾದ ಖರ್ಚು ಮಲ್ಪೊಡು ಮಾತೆರ್ಲ ತೆರಿವನಡು ದಿನಪತ್ರಿಕೆಡ್ ಅವಶ್ಯವಾದ ಪಾರೋಡು ಜೋಕ್ಲೆಗ್ ಮಸ್ತ್ ನಶೆಪ್ಪುಂಡು ಬಾಕಿ ಸಮಯ ಮಸ್ತ್ ಒಂತೆನೆ ಒರಿದುಂಡು ಆ ತೀಂದ್ರೆ ಸುಖನು ಗೋಪ ಗೋಪಿಯರನೊಟ್ಟಿಗೆ ಕೇನ್ಲೆ ಪನ್ಪುನ ಗಾಯನ ಉಂಡು ಗೋಪಿ ವಲ್ಲಭನ ಗೋಪ ಗೋಪಿಯರಾದುಲ್ಲೆರು ಗೋಪ ಗೋಪಿಯರು ಸತ್ಯಯುಗೊಟ್ಟೆ ಆವಡು ಕಲಿಯುಗೊಟ್ಟೆ ಆವಡು ಒಪ್ಪುಜೆರು ಅಲ್ಪ ಲಕ್ಷ್ಮೀ ದೇವಿ ಬೊಕ್ಕ ರಾಧೆ ದೇವಿ ಉಪ್ಪುವೆರು ಗೋಪ ಗೋಪಿಯರು ಇತ್ತೆ ಉಲ್ಲೆರು ಗೋಪಿ ವಲ್ಲಭನ ಜೋಕುಲು ಹುಲ್ಲೆಲ್ಲಾದುಲ್ಲೆರು ಐನರ್ದವರ ತಾತಲ ಸಹ ಉಲ್ಲೆರು ತಾತ ಅಪ್ಪ ಅಮ್ಮ ಈ ಹೊಸ ರಚನೆ ಸಂಗಮಗೊಟ್ಟೆ ಹಾಕೊಂಡು ಬಾಬಾ ಪನ್ಪೆರು ಯಾನು ಕಲ್ಪದ ಸಂಗಮಗೊಟ್ಟು ಹೊಸ ಪ್ರಪಂಚವಾದ ಮಲ್ಪೆರೆ ಬರ್ಪೆ ಅಸುರಿ ಸಂತಾನ ಎರ್ದು ನಿಕಲು ಈಶ್ವರ್ಯ ಸಂತಾನ ಆದುಲ್ಲರ ಐದು ಬೊಕ್ಕ ದೈವಿ ಸಂತಾನ ಪರ್ ಐದು ಬೊಕ್ಕ ಕ್ಷತ್ರಿಯ ವೈಶ್ಯ ಶೂದ್ರ ಸಂತಾನ ಪರ್ 84 ಜನ್ಮೋಡು ಐದು ಬೊಕ್ಕ ಜೊತೆ ಜೊತೆಗೆ ವೃದ್ಧಿಲ ಆಪುಂಡು ವೃಕ್ಷಲ ಸಂಪೂರ್ಣ ಆವಡು ಪ್ರಳಯಲ ಆಪುಜಿ ಭಾರತ ವಿನಾಶಿ ಖಂಡವಾದುಂಡು ಭಾರತದ ಮಸ್ತ್ ಮಹಿಮೆ ಮಲ್ಪೊಡು ಭಾರತ ಮಾತ ಖಂಡೋಲೆರ್ದಲ ಶ್ರೇಷ್ಠವಾದುಂಡಿದು ವಿನಾಶ ಪಂದು ಸಹ ಆಪುಜಿ ಎಡ್ಡ ವಿಷಯ ರಾತ್ರಿದ ಕ್ಲಾಸ್ 14 ಅಜ್ಪತೆನ್ಮದ ಸಂಗಮೇಗ ಏಪ ಬರ್ಕೊಂಡು ಪಂದು ನಿಕುಲು ಬ್ರಾಹ್ಮಣ ಜೋಕುಲ ವಿನಃ ಬೇತೇರೆಗಳ ತೆರೆದಿಜಿ ಈ ಕಲ್ಪದ ಸಂಗಮೇಗಕ್ಕೂ ಮಸ್ತ್ ಮಹಿಮೆ ಉಂಡು ಭಾಗವತದ ರಾಜಯೋಗನು ಕಲ್ಪವಿರು ಸತ್ಯಯುಗಕ್ಕ ಅದು ಅವಶ್ಯವಾದ ಸಂಗಮೇಗ ಬತ್ತದೇ ಬರ್ಕೊಂಡು ಮಾತೆರ್ಲ ಮನುಷ್ಯರೇ ಅಂಡ ಅಕ್ಲೆಡ್ಲ ಕೆಲವರು ಕನಿಷ್ಠರು ಕೆಲವರು ಎಡ್ಡೆ ಅದುಪ್ಪೇರು ಆಯ್ನೆರ್ದವರ ದೇವತೆಯನ್ನು ಎದುರು ಹೋದು ಈರು ಪುರುಷೋತ್ತಮಾದುಲ್ಲರು ಎಂಕುಲು ಕನಿಷ್ಠಾದುಲ್ಲ ಪನ್ಪುನ ಮಹಿಮೆ ಮಲ್ಪೇರು ಯಾನ್ ಅಂಚೊಲ್ಲೆ ಬಂದು ನಿಕುಲೆ ತೆರಿಪವರು ಇತ್ತಿ ಪುರುಷೋತ್ತಮ ಸಂಗಮೇಗೋನು ನಿಕುಲು ಬ್ರಾಹ್ಮಣರ ವಿನಃ ಏರ್ಲ ತೆರಿಯೊಂದು ಜೇರಿಂದು ಮನುಷ್ಯರಿಗೆ ತೆರಿಯೋಡಾಪುನು ಅತ್ತಂಡ ಮನುಷ್ಯರಿಗೆ ತೆರಿಪವಡಿತ್ತನ ಇಂಥ ಜಾಹೀರಾತನು ಎಂಚ ಮಲ್ಪುನಿ ಸಂಗಮೇಗೊಟ್ಟು ಸ್ವಯಂ ಭಗವಂತನೇ ಬತ್ತದ ರಾಜಯೋಗನು ಕಲ್ಪವರು ಎಂಕುಲು ರಾಜಯೋಗನು ಕಲ್ಪ ಪಂಡದು ಜೋಕ್ಲೆ ಗೊತ್ತುಂಡು ಈತ ಮಾತ ಮನುಷ್ಯರಿಗೆ ತೆರೆಯುನಂಚಿನ ಯುಕ್ತಿನ ರಚನೆ ಮಲ್ಪೊಡ ಅಂಡ ಇಂದು ನಿಧಾನವಾದ ಆಪುಂಡು ಈತ ಮಸ್ತ್ ಸಮಯ ಕಳೆದು ಪೋಂಡು ಒಂತೆ ಅತೆ ಒರಿದಂಡು ಎಂಕುಲು ಇಂದೇನು ಪಂಡೆರಡ ಮನುಷ್ಯರು ಬೇಗ ಪುರುಷಾರ್ಥ ಮಲ್ಪರು ಇಜ್ಜಿ ಬಂದಿತ್ತನ ಜ್ಞಾನ ಸೆಕೆಂಡ್ ದಿಕ್ಕೊಂಡು ಒಯ್ದು ನಿಕುಲು ಅವ್ಯ ಸಮಯಡು ಸೆಕೆಂಡ್ ಜೀವನ್ಮುಕ್ತಿಯನ್ನು ಪಡೆಯಲು ಸಾಧ್ಯ ಅಂಡ ನಿಕುಲ್ನ ತರೆತಮಿತ್ತು ಅರ್ಥಕಲ್ಪದ ಪಾಪದ ಪುದೆ ಉಂಡು ಅವು ಒಂಜಿ ಸೆಕೆಂಡ್ ಭಸ್ಮ ಹಾಕೊಂಡೆ ಹೆಜ್ಜಿ ಇಂದೆಟ್ಟಂತೂ ಸಮಯ ಪತ್ತುಂಡು ನಲ್ಲ ಮಸ್ತ್ ಸಮಯ ಉಂಡು ಇತ್ತೇನೆ ಎಂಕುಲು ಬ್ರಹ್ಮಕುಮಾರಿಯರ್ನ ಕೈತಲ್ ದಯಗ ಪೋಡು ಪಂದು ಮನುಷ್ಯರು ತೆರಿವೆರು ಕೇವಲ ಬುಕ್ಕುರ್ದು ವಿರುದ್ಧವಾದೇ ತೆತನುವೆರು ಅಕಲ್ನ ಅದೃಷ್ಟೋಡು ಇಜ್ಜಿ ಪಂಡಿತ್ತಂಡ ಅಕಲು ವಿರುದ್ಧವಾದೇ ತೆತನುವೆರು ನಿಕಲೆಗ್ ತೆರೆದು ಇಂದು ಪುರುಷೋತ್ತಮಾಪನಂಚಿನ ಯುಗವಾದುಂಡು ವಜ್ರ ಸಮಾನ ಯುಗ ಬಂದು ಗಾಯನ ಉಂಡು ಐದು ಬೊಕ್ಕ ಇಂದು ಕಡಿಮೆಯಾದ ಬುಡುಪುಂಡು ಸ್ವರ್ಣಮೆಗ ಬೊಳ್ಳಿದ ಯುಗ ಈ ಸಂಗಮೆಗ ವಜ್ರ ಸಮಾನ ಯುಗವಾದುಂಡು ಸತ್ಯಯುಗ ಸ್ವರ್ಣಿಮ ಯುಗ ಆದುಂಡು ಇನ್ನು ಅಂತೂ ನಿಕಲೆ ಗೊತ್ತುಂಡು ಈ ಸಂಗಮೇಗ ಸ್ವರ್ಗೋರ್ದುಲ ಶ್ರೇಷ್ಠವಾದುಂಡು ವಜ್ರ ಸಮಾನ ಜನ್ಮ ಆದುಂಡು ಅಮರಲೋಕದ ಗಾಯನ ಉಂಡತ್ತೆ ಐದು ಬೊಕ್ಕ ಇಂದು ಕಡಿಮೆ ಒಂದು ಪೋಪುಂಡು ಐನರ್ದವರ ನಿಕುಲು ಇಂದೆನ್ನು ಸಹ ಬರೆಯಲಿ ಪುರುಷೋತ್ತಮ ಸಂಗಮೇಗ ವಜ್ರ ಸಮಾನವಾದುಂಡು ಸತ್ಯಯುಗ ಬಂಗಾರದ ಯುಗವಾದುಂಡು ತ್ರೇತಯುಗ ಬೊಳ್ಳಿದ ಯುಗವಾದುಂಡು ಬೊಕ್ಕ ಇನ್ನೆಲ್ಲ ಸಹ ತೆರಿಪವಲಿ ಸಂಗಮೇಗೊಟ್ಟೆ ಎಂಕುಲು ಮನುಷ್ಯರಿರ್ದು ದೇವತೆ ಅಪ್ಪ ಅಷ್ಟರತ್ನನು ಮಲ್ಪುನಗ ಐಟು ವಜ್ರನು ನಡುಟು ದಿಯೋಡಾಪುನು ಸಂಗಮದ ಶೋ ಉಪ್ಪುಂಡು ದೇಪಂಡ ಸಂಗಮನೆ ವಜ್ರ ಸಮಾನ ಆದುಂಡು ವಜ್ರಗು ಸಂಗಮ ಡೆ ಮಾನ್ಯತೆ ಉಪ್ಪುಂಡು
ಯೋಗ ಇಂಚಿನೇನು ಕಲ್ಪವ ಒಯ್ಕ್ ಆಧ್ಯಾತ್ಮಿಕ ಯೋಗ ಪಂದ್ ಪನ್ಪೆರು ಆಂಡ ಆಧ್ಯಾತ್ಮಿಕ ಅಂತೂ ಬಾಬನೇ ಆದುಲ್ಲೆರು. ಆತ್ಮಿಕ ಅಪ್ಪ ಬೊಕ್ಕ ಆತ್ಮಿಕ ಜ್ಞಾನ ಸಂಗಮೆಗೊಟ್ಟೆ ತಿಕ್ಕೊಂಡು ಮನುಷ್ಯರಡ ದೇಹ ಅಹಂಕಾರ ಒಪ್ಪುನ ಕಾರಣ ಅಕುಲು ಇಂದೇನು ಈತು ಬೇಗ ಒಪ್ಪುಜೆರು. ಇಂದೇನು ಬಡವರಿಗೆ ತೆರಿಪೋಡು ಐದವರ ಇಂದೇನು ಬರೆಯುಡು ಸಂಗಮೇಗ ವಜ್ರ ಸಮಾನ ಆದುಂಡು. ಸಂಗಮೇಗ ಎಸ್ ಡೈಮಂಡ್ ಆಯ್ತ ಆಯುಷ ಈತಾದುಂಡು. ಸತ್ಯಯುಗ ಬಂಗಾರದ ಯುಗ ಸಮಾನವಾದುಂಡು. ಐನೇರ್ದವರ ಐತ ಆಯುಷ ಸಹ ಈತಾದುಂಡು. ಶಾಸ್ತ್ರೋಡ್ಲ ಸಹ ಸ್ವಸ್ತಿಕ್ ಚಿತ್ರೋಂಡು ರಚನೆ ಮಲ್ಪೆರು. ಐನೇರ್ದವರ ನಿಕ್ಲು ಜೋಕ್ಲೆಗ್ಲ ಸಹ ಇಂದೆತ ನೆನಪುಂಡು ಪಂದು ಈತೊಂಜಿ ಖುಷಿ ಇಪ್ಪೋಡು. ವಿದ್ಯಾರ್ಥಿಗಳಿಗೆ ಖುಷಿ ಇಪ್ಪುಂಡತ್ತೆ ಸ್ಟೂಡೆಂಟ್ ಲೈಫ್ ಈಸ್ ದಿ ಬೆಸ್ಟ್ ಲೈಫ್. ಈ ವಿದ್ಯೆಯಂತೂ ಸಂಪಾದನೆಗೆ ಮೂಲಾದುಂಡು. ಇಂದು ಮನುಷ್ಯರದ್ದು ದೇವತೆ ಅಪ್ಪನ ಪಾಠಶಾಲೆಯಾದುಂಡು. ದೇವತೆಲಂತೂ ವಿಶ್ವದ ಮಾಲೀಕ ಆದುಲ್ಲೇರು ಇಂದು ಸಹ ಗೊತ್ತುಂಡು. ಐನೇರ್ದವರ ಅಪಾರ ಖುಷಿ ಟುಪ್ಪೊಡು. ಐನೇರ್ದವರನೆ ಅತೀಂದ್ರ ಸುಖನು ಗೋಪಿ ವಲ್ಲಭನ ಗೋಪ ಗೋಪಿಯರೆರ್ದೆ ಕೇನ್ಲೆ ಪನ್ಪುನ ಗಾಯನ ಉಂಡು. ಶಿಕ್ಷಕರಂತೂ ಅಂತ್ಯ ಮುಟ್ಟಲ ಓದವೆರು. ಐದವರ ಆರೆನು ಅಂತ್ಯ ಮುಟ್ಟಲ ನೆನಪು ಮಲ್ಪೊಡು. ಎಂಕ್ಲೆಗ್ ಭಗವಂತನೇ ಓದವೆರು ಬೊಕ ಭಗವಂತನ ಜೊತೆಗ್ಲೆ ತೊಂದು ಪೋಪೆರು. ಹೇ ಮುಕ್ತಿದಾತ ಎಂಕ್ಲೆನು ದುಃಖೊರ್ದು ಬುಡ್ಪೊಲೆ ಪಂದು ಲೆಪ್ಪೆರು. ಸತ್ಯಯುಗೊಟ್ಟು ದುಃಖ ಉಪ್ಪುನನೆ ಇಜ್ಜಿ ವಿಶ್ವಡು ಶಾಂತಿ ಸ್ಥಾಪನೆ ಅವಡು ಪಂದು ಪನ್ಪೆರು. ಐದವರ ಶಾಂತಿ ದ ಪಿರವಡು ಎಪಾಂಡಲ ಇತ್ತಂಡೆ ಅವು ವಾಯುಗ ಇತ್ತಂಡು ಪಂದು ಕೇನ್ಲೆ ದೇಪಂಡ ಇಂದು ಏರೆಗ್ಲ ಗೊತ್ತಿಜ್ಜಿ ರಾಮರಾಜ್ಯ ಸತ್ಯಯುಗ ರಾವಣ ರಾಜ್ಯ ಕಲಿಯುಗವಾದುಂಡು. ಇಂದೆನಂತೂ ತೆರಿಯೊಂದಿರತ್ತೆ ಜೋಕುಲು ಅನುಭವನು ತೆರಿಪೋಡು. ಬೇಹದ್ದುದ ಬಾಬ ಬೇಹದ್ದುನ ರಾಜ್ಯ ಭಾಗ್ಯನು ಕೊರ್ಪುನಾರು ತಿಗುದೆರು. ಐದವರ ಬೊಕ್ಕ ಒವ್ವೆ ಅನುಭವನು ಪನಡು ಬೊಕ್ಕ ಒವ್ವೆ ಪಾತೆರಿಜ್ಜಿ ಇಂಚಿನ ಖುಷಿ ಬೇತೆರೆಗ್ಲ ಇಜ್ಜಿ ಅತ್ತಂಡ ಬೇತೆವುಲ ಇಜ್ಜಿ ಎಪಾಂಡಲ ಎರ್ನೊಟ್ಟಿಗೆ ಎಂಡಲ ಕೋಪ ಮಲ್ತೊಂಡರ್ದ ಪೋದು ವಾಸ್ತವಡು ಇಲ್ಲಲು ಕುಳಿದು ಬಿಟ್ರೆ ಬಲ್ಲಿ ಇಂಚ ಕುಲ್ಲು ನೆರೆದವರ ತಮ್ಮ ಅದೃಷ್ಟದೊಟ್ಟಿಗೆ ಕೋಪ ಮಲ್ಪುನಾದುಂಡು. ವಿದ್ಯೆದೊಟ್ಟಿಗೆ ಕೋಪ ಮಲ್ತೊಂಡರ ಇಂಚಿನ ಕಲ್ಪರು. ಬಾಬಾ ಓದವನೇ ಬ್ರಹ್ಮನ ಮುಖಾಂತರ ಐನೆರೆದವರ ಒರಿ ನನರನೊಟ್ಟಿಗೆ ಕೋಪ ಮಲ್ತೊಂಡ್ರೆ ಬಲ್ಲಿ ಇಂದು ಮಾಯೆಯಾದುಂಡು. ಆ ಯಜ್ಞಡು ಅಸುರ್ಯರ್ನ ವಿಘ್ನ ಅಂತೂ ಬರ್ತದೇ ಬರ್ಪುಂಡತ್ತೆ ಎಡ್ಡ ವಿಷಯ. ಮಧುರಾತಿ ಮಧುರ ಆತ್ಮಿಕ ಜೋಕುಲ್ನ ಪ್ರತಿ ಆತ್ಮಿಕ ಬಾಬಾ ಬೊಕ್ಕ ದಾದನ ನೆನಪು ಪ್ರೀತಿ ಬೊಕ್ಕ ಶುಭರಾತ್ರಿ. ಆತ್ಮಿಕ ಜೋಕ್ಲಿಗೆ ಆತ್ಮಿಕ ಬಾಬನ ನಮಸ್ತೆ. ಆತ್ಮಿಕ ಬಾಬಾಗ ಆತ್ಮಿಕ ಜೋಕ್ಲೆರ್ದು ನೆನಪು ಪ್ರೀತಿ ಬೊಕ್ಕ ನಮಸ್ತೆ ನಮಸ್ತೆ ನಮಸ್ತೆ. ಧಾರಣೆಗಾದು ಮುಖ್ಯ ಸಾರ. ಬಾಬಾ ಎಂಚಿನ ತೆರಿಪೋರು ಆಯ್ನು ಒಂಜಿಕೆ ಬೆಳೆದು ಕೇಂದ್ರ ನಲಂಜಿಕೆ ಬೆಳೆದು ಬುಡ್ದು ಬಿಡ್ರವಲ್ಲಿ ಜ್ಞಾನದ ನಸೆಟ್ಟಿದ ಅತೀಂದ್ರ ಸುಖದ ಅನುಭವ ಮಲ್ಪೋಡು. ರಡ್ಡು ಮಾತೆರೆಗಳ ಸೆಕೆಂಡ್ದು ಮುಕ್ತಿ ಜೀವನ್ಮುಕ್ತಿದ ಅಧಿಕಾರನು ಕೊರವಾಗಾದು ಇಂದುವೇ ಮಹಾಮಂತ್ರವನ್ನು ತೆರಿಪೋಡು. ದೇಹ ಸಹಿತ ದೇಹದ ಮಾತ ಸಂಬಂಧದ ತ್ಯಾಗ ಮಲ್ಪಲೆ ಬಾಬನ ನೆನಪು ಮಲ್ಪಲೆ ವರದಾನ. ಸ್ಪಷ್ಟ ಬುದ್ಧಿದ ಮೂಲಕ ಪ್ರತಿ ಪಾತ್ರನು ಪರಿಶೀಲನೆ ಮಲ್ಪಲೆ ಯಥಾರ್ಥ ನಿರ್ಣಯ ಮಲ್ಪುನಂಚಿನ ಸಫಲತಾ ಮೂರ್ತಿ ಭವ. ಏತೇತು ಬುದ್ಧಿ ಸ್ಪಷ್ಟ ಉಂಡು ಆತು ಪರಿಶೀಲನೆ ಮಲ್ಪುನ ಶಕ್ತಿ ಪ್ರಾಪ್ತಿಯಾಪುಂಡು. ಎಚ್ಚ ಪಾತ್ರದ ಬಗ್ಗೆ ಯೋಚನೆ ಮಲ್ಪುನ ಬದಲು ಓರಿ ಬಾಬನ ನೆನಪುಡುಪುಲೆ ಬಾಬನ ಜೊತೆ ಸ್ಪಷ್ಟವಾದ ಪುನಗ ಮಾತಾ ಪಾತ್ರನು ಸಹಜವಾದ ಪರಿಶೀಲನೆ ಮಲ್ಪಲೆ ಯಥಾರ್ಥ ನಿರ್ಣಯ ಮಲ್ಪೆರ ಸಾಧ್ಯ. ವಾ ಸಮಯಡು ಎಂಚಿನ ಪರಿಸ್ಥಿತಿ ಎಂಚಿನ ಸಂಪರ್ಕ ಸಂಬಂಧದಕ್ಲ ಮೂಡು ಅವೇ ಸಮಯ ಅವೇ ಪ್ರಮಾಣ ನಡಪುಂಡು ಐನು ಪರಿಶೀಲನೆ ಮಲ್ಪಲೆ ನಿರ್ಣಯದೆ ತೊನ್ನವು ಇಂದು ಸಹ ಮಸ್ತ್ ಮಲ್ಲ ಶಕ್ತಿಯಾದುಂಡು. ಓವು ನಿಖಿಲಿನ ಸಫಲತಾ ಮೂರ್ತಿಯಾದ ಮಲ್ಪುಂಡು. ಸ್ಲೋಗನ್: ಜ್ಞಾನ ಸೂರ್ಯ ಬಾಬನ ಜೊತೆ ಅದೃಷ್ಟ ನಕ್ಷತ್ರಗಳು ಅಕುಲೆ ಆದುಲ್ಲೇರು ಏರು ಜಗತ್ತದ ಅಂಧಕಾರನು ದೂರ ಮಲ್ಪುನಕ್ಲಾದುಲ್ಲೇರು ಅಂಧಕಾರಡು ಬರ್ಪುನಕ್ಲತ್ತು. ಅಚ್ಚ ಓಂ ಶಾಂತಿ.